ಇಸರ ದೇವರು ಅಂಚನೆ ಪಾರ್ವತಿ ಅಪ್ಪೆನ ಮೋಕೆದ ಮಗೆ ಎನ್ನ ಸಿರಿ ಮುದ್ದು ಗಣಪನ ಸಿರಿ ಪಾದಗು ತರೆತಗ್ಗಾದು, ಬೆಮ್ಮೆರ ರಾಣಿ ಸರಸ್ವತಿ ದೇವಿ ಅಂಚನೆ ಶಾರದಪ್ಪೆಡ ಗೇನದ ಇಂಬುನು ನಟ್ಟೊಂದು, ಎನ್ನ ಗುರುಶಕ್ತಿ ಸಿರಿ ರಾಘವೇಂದ್ರ ಸ್ವಾಮಿನ ಭಕ್ತಿಡು ಸುಗಿತೊಂದು, ಸ್ವಾಮಿ ಕೊರಗಜ್ಜನ ಉಡಲಿಡ್ದು ನಂಬೊಂದು, ಭೂಮಿ ಅಪ್ಪೆಡ ಅಪ್ಪೆ ಅಮ್ಮೆರಡ ಅಂಚನೆ ಗುರು ಹಿರಿಯರಡ ಆಶೀರ್ವಾದನ ದೆತನೊಂದು, ಚಾವಡಿಡಿತ್ತಿನ ಗಣ್ಯರೆ ಅಂಚನೆ ಈ ಲೇಸುಗು ಬೈದಿನ ಮಾತಾ ಬಿನ್ನೆರೆ, ನಿಕ್ಲಿಗೆ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆಲು. ಕತೆಡ್ದು ದುಂಬೊಂಜಿ ಮದಿಪು ಪನ್ಪಿನ ಪಾತ್ರದಂಚ ಏನನು ಈ ಲೇಸುಗು ಲೇದಿನಂಚಿನ ಚೈತನ್ಯ ಮಹಿಳಾ ಮಂಡಳಿ ಮೊಕ್ಲಿಗಿಯಾನ್ ಸೊಲೈತ್ತು ಸೊಲ್ಮೆನು ಸಂದಾಯ್ತ ಮಲ್ತೊಂದುಲ್ಲೆ. ಒಗ್ಗಟ್ಟಡು ಬಲ ಪನ್ಪಿನೇಕ್ ಇನಿ ಚೈತನ್ಯ ಮಹಿಳಾ ಮಂಡಳಿ ಸಾಕ್ಷಿ ಆತಂಡ್. ಇಂಚಿನ ಒಂಜಿ ಒಗ್ಗಟ್ಟಿತ್ತನ ಮಾತ್ರ ಇಂಚಿನ ಒಂಜಿ ಪೊರ್ಲಕಂಟು ಲೇಸು ನಡಪರೆ ಸಾಧ್ಯ ಅಂದ್ ಪನುಲಿ. ಮನುಸ್ಮೃತಿಡು ಮನುಪಂತಿನಂಚಿನ ಒಂದು ಪಾತ್ರ ನೆನೆಪಾಪುಂಡು. ಓಲು ಪೊಣ್ಣುಲಿನ ಪೂಜ್ಯ ದೆಟ್ಟಿಡು ತೂಪೆರ ಅವಳು ದೇವಾದಿ ದೇವತೆಲು ನೆಲೆ ಆಪೆರು ಪನ್ಪಿನ. ಪೊಣ್ಣು ಪಂಡ ಆತ್ಮಲ್ಲ ಶಕ್ತಿ ಆಲ್. ಪೊಣ್ಣೊರ್ತಿ ಬರವು ಕಲ್ತಂಡ ಇಡೀ ಶಾಲೆ ಆಲು ಮಲ್ಪೊಲಿ ಪನ್ಪಿನ ಒಂಜಿ ಪಾತ್ರದಂಚ ಈ ಚೈತನ್ಯ ಮಹಿಳಾ ಮಂಡಳಿ ದಕುಲು ಮಲ್ದಿನಂಚಿನ ಕಾರ್ಯలను ತೂನಗ ಅವಿಕ್ ರಡ್ಡು ಪಾತ್ರ ಇಜ್ಜಿ. ದಾಯಪಂಡ ಯಾನ್ ಮುಲ್ಪನೆ ಪುಟ್ಟುದು ಬುಳೆತಿನಾಲ್. ಅಂಚಾದ್ ನಿಕುಲು ಮಲ್ಪುನಂಚಿನ ಸಮಾಜ ಸೇವೆಲಿನ ಯಾನ್ ತೂವೊಂದು ಬೈದೆ. ನನಲಾತ್ ಇಂಚಿನ ಕಾರ್ಯలను ಮಲ್ಪುನ ಶಕ್ತಿನ ಆ ದೇವೆರ ನಿಕ್ಲೆಗ್ ಕರುಣಿಸಾವಡು ಪಂದು ಯಾನ್ ಈ ಪೊರ್ತುಡು ದೇವೆರಡ ನಟ್ಟೊನ್ವೆ. ನಮ್ಮ ತುಳು ಜನಪದ ಪಾರ್ದನುಡು ಅವೇತೋ ವಿಚಾರಲು ದೆಂಗುದುಂಡು. ನಮ್ಮ ತುಳುನಾಡದ ಸಿರಿಮಂತ ಸಂಸ್ಕೃತಿನ ಆಯ್ತಾ ಪರಪೋಕು ಪರತಿರಿತ ಮೈಮೆನು ನೆಗೆತ್ತು ತೋಜಾವನಂಚಿನ, ನಮ್ಮ ತುಳುವೆರ್ನ ಬದುಕು ಎಂಚ ಇತ್ತಂಡು ಪನ್ಪಿನೇನು ಈ ಪಾರ್ದನಲು ತೋಜಾದ ಕೊರ್ಪುಂಡು. ಈ ಪಾರ್ದನಡು ಬರ್ಪಿನಂಚಿನ ಆ ಒಂಜಿ ಪೊರ್ಲ ಸಾಲನ ಕೇನ್ನಗ ಮಸ್ತ್ ಖುಷಿ ಆಪುಂಡು. ಉಡ ಉಡ ಬೇನೆ ಬನ್ನಗ ಒಕ್ಕ ನೂಲು ಕಡ್ತೆರು ನೇಲೆ ಪಾಡಿಯರು, ಅಂಗೈಕ ಎಣ್ಣೆ ಪಾಡ್ದು ಬಂಜಿ ಪೂಜೆಯರು, ಮೂಜಿ ಸರ್ತಿ ಈಸಿನಗ ಬಾಲೆ ಜನನಾಂಡು, ಕಿಲಟ್ ಗಂಟೆ ಬೊಟ್ಟಾಯರು, ಕದ್ರ ಪೋಡಿಗೆ ದೆತ್ತೆರು, ಪುಟ್ಟಿ ಪಲಿಟ್ ಪೂವೇಲು ಕುದ್ದೇರು, ಚಂಡಿ ನೀರು ಮೀಪಾಯರು, ಮೂಜೇಟು ಮುಚ್ಚಲಮೆ ಐನೇಟು ಐನಮೆ ಪತ್ತೊಂಜಿ ಪದ್ನಾಜೇಟು ಅಮೆ ಕರಿತೆರು, ತೊಟ್ಟೀಲು ಪಾಡಿಯರು, ಒಕ್ಕನೂಲು ಕಟ್ಟಿಯರು, ಚಕ್ಕಾಣ ಪಾಡಿಯರು, ನಾಲಿಲ್ಲ ಪೊಂಜೋಲು ಬತ್ತೆರು, ಪೆತ್ತ ಕಿದತಡೆ ಬರ್ಪಿ ಪೊತ್ತುಗು ತೊಟ್ಟಿಲುಗು ಪಾಡಿಯರು, ಪುದರು ಪುರಾಪು ಲೆತ್ತೆರು, ಕೂಡಿ ಸಬೆಕು ಬಜಿಲು ಪಟ್ಟಿಯರು. ಇಂದು ನಮ್ಮ ಜನ್ಮ ಪಡೆತಿನ ನಮ್ಮ ಜನನದ ಒಂಜಿ ಕತಿನ ಸಾರು ನಂಚಿನ ಪಾರ್ದನ. ಭರತ ಭೂಮಿಡು ನಮ್ಮ ಜನ್ಮ ಪಡೆಯ, ತುಳುವಪ್ಪಿನ ಮಟ್ಟಿಲಿಡು ಬುಳೆಯ, ಅರೆನ ಐಸಿರದ ಕುಂಡಾಟದ ಪುತ್ತೋಳಿಲಾಯ, ಪುರಲ್ದಪ್ಪೆನ ಚೆಂಡದ ಮಹಿಮೆನು ತುಯ್ಯ, ಕಟಿಲ್ದಪ್ಪೆನ ಕಾರ್ಣಿಕನು ತೆರೆಯ, ಒಡಿಪುದ ಸಿರಿ ಕಿಟ್ನ ದೇವೆರು ಭಕ್ತರಿಗು ಒಲಿದಿನ ಕತಿನ ತೆರೆಯ, ಬಪ್ಪನಾಡದ ಡೋಲುನು ತುಯ್ಯ, ಕೋಟಿ ಚೆನ್ನಯ್ಯರು ಅಗೋಳಿ ಮಂಜಣ್ಣೆ ಕಲ್ಕುಡ ಪಂಜುರ್ಲಿ ಮೊಕಲಿನ ಶಗತಿನ ತುಯ್ಯ, ಸಿರಿ ತನ್ನಿಮಾಣಿಗ ಮಂತ್ರದೇವತೆ ಕಲ್ಲುಟ್ಟಿ ಮೊಕ್ಲಿನ ಸತ್ಯದ ಬೆನ್ಪಾಟಿಗೆನ ತುಯ್ಯ, ತುಳುನಾಡ ಧರ್ಮ ತುಡರು ಸ್ವಾಮಿ ಕೊರಗಜ್ಜನ ಬೀಡ ಚಕ್ಕುಲಿದ ಮಾಯನು ತೆರಿಯ, ದೋಷ ಪರಿಹಾರಗಾದ ಸಿರಿ ನಾಗ ಬೆಮ್ಮೆರ್ನ ಗಂಧ ಪುರ್ಸಾದನು ಪಾಡೋನಿಯ, ಉಳ್ಳಾಲದ ರಾಣಿ ಅಬ್ಬಕ್ಕನ ತಂಕ ತಾಕತ್ತನು ತೆರೆಯ, ತುಳುನಾಡು ಜನ್ಮ ಪಡೆತಿನೇಕ್ ನಮ್ಮ ಸಾರ್ಥಕತೆನ ಪಡೆಯ, ಬದಲಾದ ತುಳುವಪ್ಪೆಗೆ ನಮ್ಮ ದಾದ ಕೊರಿಯ ಪನ್ಪಿನಂಚಿನ ವಿಚಾರ. ದಾದ ಕುರ್ತು ಅರೆನ ಉಡಲನ್ನು ನಮ್ಮ ತಂಪು ಮಲ್ಪೊಲಿ, ದಾದ ಕುರ್ತು ಅರೆನ ಋಣನು ನಮ್ಮ ತೀರಾವಲಿ, ದಾದ ಕುರ್ತು ನಮ್ಮ ತುಳುವಪ್ಪೆಗೆ ಮರ್ಯಾದಿದ ಮಾನಾದಿಗೆ ಮನ್ಪೊಲಿ ಪನ್ಪಿನ ವಿಚಾರ ಬನ್ನಗ ನಮ್ಮ ಅಪ್ಪೆ ಅಮ್ಮೆರೆಗ್ ಅಕ್ಲಿನ ಮನಸ್ಸಿಗೆ ಬೇನೆ ಬೆಸರು ಕೊರಂದೆ, ಅಕ್ಲಿನ ಬಂಜಿಗು ಉರಿಲಕ್ಕಾವಂದೆ, ಅರ್ತಿ ಪಿರ್ತಿದ ತಂಪುದ ಮೋಕಿನ ಕೊರುಂಡ ಬೊಕ್ಕ ನಮಕ್ ಬರವು ಸರವು ಕಲ್ಪಾದಿನಂಚಿನ ಗುರುಕ್ಲೇಡ ಅಕ್ಲಿನ ಆ ಒಂಜಿ ಋಣನ ನಮ್ಮ ನೆಂಪುದಿ ಒಂಡ ಅವು ನಮ್ಮ ತುಳುವಪ್ಪೆಗು ಕೊರ್ಪಿನಂಚಿನ ಮಲ್ಲ ಮಾನಾದಿಗೆ. ತನ್ನ 10 ಬಿರೆಲನ್ನು ತರೆತದು 5 ಬಿರೆಲನ್ನು ನಮ್ಮ ಬಾಯಿಗೆ ದೀಪಿಲಕ ಮಲ್ತಿನಂಚಿನ ಆ ನಮ್ಮ ನುಪ್ಪುದಾತೆರ್ ಆ ನಮ್ಮ ರೈತೆರೆನು ಪಂಡ ನಮ್ಮ ಬಡವುನು ಅರಪಾದಿನ, ನಮ್ಮ ಬಡವುನು ದಂಗಾದಿನ ಆ ನಮ್ಮ ರೈತರೇನು ನಮ್ಮ ನೆಂಪು ಮಲ್ತೊಂಡ ಅವು ನಮ್ಮ ತುಳುವಪ್ಪೆಗೆ ಕೊರ್ಪಿನಂಚಿನ ಕುಡೊಂಜಿ ಮಾನಾದಿಗೆ. ತನ್ನ ದೇಶಗಾದ ತನ್ನಕ್ಲೇನ ಬುಡ್ದು, ನೊಪ್ಪು ನೀರು ಬುಡ್ದು, ಜೀವದ ಹಂಗ ಬುಡ್ದು ನಮ್ಮ ಕಾಪು ರಕ್ಷಣೆ ಮಲ್ಪುನಂಚಿನ ನಮ್ಮ ಆ ವೀರ ಯೋಧರ್ನ ತ್ಯಾಗನ ನೆಂಪು ಮಲ್ತೊಂಡ ಅವು ನಮ್ಮ ತುಳುವಪ್ಪೆಗೆ ಕೊರ್ಪಿನಂಚಿನ ಮಲ್ಲ ಮಾನಾದಿಗೆ. ಏರಾಂಡಲ ಬಂಗೋಡಿತ್ತಂಡ ఆయన ಬಂಗೋಗು ಕಷ್ಟಗು ನಮ್ಮ ಸಾಯ ಅದು ದಾನ ಪಡೆತಿನಾಯಿ, ಆ ದಾನೋಡು ಸಮಾಧಾನ ಪಡೆಯಡ ಅವು ನಮ್ಮ ತುಳುವಪ್ಪೆಗೆ ನಮ್ಮ ಕೊರ್ಪಿನಂಚಿನ ಮಲ್ಲ ಮಾನಾದಿಗೆ. ತನ್ನ ಗೇನದ ಬಿತ್ತನು ಪಾಡ್ದು ಐಟ್ ಅರಳಿನ ಪುರ್ಪೊಡು ನೇದು ತುರಿದು ನಮಕ್ ಮಾಲಾದ ಕೊರ್ನಂಚಿನ ಆ ನಮ್ಮ ಜನಪದ ವಿದ್ವಾಂಸರು, ಆ ನಮ್ಮ ಸಾಹಿತಿಲು, ಕಬಿಕುಲು, ಚಿಂತಕರು ಮೊಕಲ್ನ ಒಂಜಿ ನೆನಪುನು ನಮ್ಮ ಮಲ್ತೊಂಡ ಅವು ನಮ್ಮ ತುಳುವಪ್ಪೆಗೆ ಕೊರ್ಪಿನಂಚಿನ ಮಲ್ಲ ಮಾನಾದಿಗೆ. ತುಳುಕಾದು, ತುಳು ಭಾಷೆಗಾದು, ತುಳು ಎನ್ಮನೆ ಪರಿಚಯದಗು ಸೇರೊಡು ಪರಂದು ಪೊರ್ಂಬಾಟ ಮಲ್ತೊಂದುಪ್ಪುನ, ರಾತ್ರಿ ಪಗಿಲ ಐಕಾದು ಬೇನೊಂದುಪ್ಪುನ ಆ ಸಂಘಟಕರಿಗೆ ನಮ್ಮ ತಾಂಗ ಕೊರುಂಡ ಅವು ನಮ್ಮ ತುಳುವಪ್ಪೆಗೆ ಕೊರ್ಪಿನಂಚಿನ ಮಲ್ಲ ಮಾನಾದಿಗೆ. ನಂಜಿ ಕಿಚ್ಚಿ ಮಚ್ಚರ ಒಂದೇನು ಮಾತ ಬುಡ್ದು ಒಂಜಪ್ಪೆ ಜೋಕುಲ್ಲಕ ನಮ್ಮ ಬಾಳಂಡ ಅವು ನಮ್ಮ ತುಳುವಪ್ಪೆಗೆ ಕೊರ್ಪಿನಂಚಿನ ಮಲ್ಲ ಮಾನಾದಿಗೆ. ಇಂಚಿತ್ತಿ ಲೇಸನ್ ಈ ಸಂಘ ಸಂಸ್ಥೆಲು ಮಂಡಳಿಲು ಮಾತ ದಾಯ ಮಲ್ಪುರು. ದಾಯಿಂದ ಪಂಡ ನಮ್ಮ ತುಳುನಾಡು, ನಮ್ಮ ತುಳುವಪ್ಪೆ, ನಮ್ಮ ತುಳುತ ಆಚಾರ ವಿಚಾರ, ನಮ್ಮ ಸಂಸ್ಕೃತಿ ಎಂಚ ಇತ್ತುಂಡು ಪಂಡ ತೆರಿಯನರೆ ಗಾದಿಂಚ ಮಲ್ಪೇರು. ಆಟಿಡೊಂಜಿ ದಿನ ಕೂಟನು ದಾಯ ಮಲ್ಪೇರು, ದಾಯ ಮಲ್ಪೇರು. ದಾಯೆಂದು ಪಂಡ ನಮ್ಮ ತುಳುವ ಬದುಕು ಎಂಚ ಇತ್ತುಂಡು, ಆ ದಿನದ ಕ್ರಮಕುಲು ದಾದ, ಐತ ವಿಚಾರಲು ದಾದ ತೆರಿಯರೆ ಬೋಡಾದ ಇಂಚಿತ್ತಿನ ಲೇಸನು ಮನ್ಪೇರು. ತುಳುವೆರ್ನ ನಾಲ್ನೇ ತಿಂಗಳು ಆಟಿ. ತುಳುನಾಡದ ಕಟ್ಟು ಕಟ್ಟಳೆ, ಆಚರಣೆ ಸಂಪ್ರದಾಯಡು ಆಟಿ ಒಂಜನೇ ತಾನಡುಂಡು. ನಮ್ಮ ತುಳುನಾಡು ಬೆನ್ನಿ ದುಂಬು ಮುಖ್ಯ ಕಸುಬು, ಮೂಲ ಕಸುಬುಗೆ. ಮೂರ್ತೆಗಾರಿಕೆ ಆದಪ್ಪು, ಮೀನುಗಾರಿಕೆ ಆದಪ್ಪು, ಎಣ್ಣೆ ದೆಪ್ಪುನಾದಪ್ಪು, ಕರ ಮಲ್ಪುನಾದಪ್ಪು, ಬುಟ್ಟಿನೇಪುನಾದಪ್ಪು, ಒಂದು ಪೂರ ಕುಲ ಕಸುಬು ಆದಿತ್ತಂಡಲ್ಲ ಬೆನ್ನಿ ಮೂಲ ಕಸುಬಾದ ದೆತ್ತರೊಂದಿತ್ತೆರಿಗೆ. ಕಂಡ ಬೆಂದದು, ಅರಿ ರಾಶಿ ಪಾಡ್ದು, ಜಾಲಡು ಜೋಡು ತುಪ್ಪೆ ಪಾಡುದಿತ್ತಂಡಲ ಆಟಿದ ಪೊರ್ತುಡು ಬಾರಿ ಬಡಪೊತ್ತು ಇತ್ತಂಡಿಗೆ. ಬೆಗರು ಸೀಂಟದು ಒಸರನ ನಮ್ಮೊಂದು ಬೆನೊಂದಿತ್ತಿನ ಕಾಲೋಡು ಬಡಪೊತ್ತು ಇತ್ತಿನಿ ಆಟಿದ ಪೊರ್ತುಡಿಗೆ. ಅವು ದಾಯೆ ಇಂಚ ಮಾತ ತುಳಿಪು ಮನ್ಪನಗ ನಮ್ಮ ಆಟಿದ ವಿಚಾರ ಪಾತೆರ್ನಗ ಆಟಿ ಚಲ್ಲು ತಿಂಗಳು, ಆಟಿ ಸೈತಿನಕ್ಲೆ ತಿಂಗಳು, ಆಟಿಡು ಎಡ್ಡೆ ಕಾರ್ಯ ಮಲ್ಪಂದಿನ ತಿಂಗಳು, ಭೂತಾರಾಧನೆ ದಾಂತಿನ ತಿಂಗಳು, ಆಟಿ ಕಳಿಂಜನ ತಿಂಗಳು ಒಂದು ಪನ್ಪೆರು. ಆಟಿನ ಚಲ್ಲು ತಿಂಗಳು ಒಂದು ಪಂಡೆ. ತಾಯಿ ಆಟಿನ ಚಲ್ಲು ತಿಂಗಳು ಒಂದು ಪನ್ಪೆರು. ದಾಯಿಂದ ಪಂಡುಂಡ ಅನಿಷ್ಟದ ತಿಂಗಳು ಪನ್ಪಿನ ಒಂಜಿ ನಂಬಿಕೆ ಇತ್ತಂಡು. ಎಡ್ಡೆ ಕಾರ್ಯ ಆಟಿದ ಪೊರ್ತುಡು ಆಪುಜಿ. ಎಡ್ಡೆ ಕಾರ್ಯ ಏ ಪಾಪಿನಿ? ಸೋನದ ಪೊರ್ತುಡು ಆಪಿನಿ. ಇಂಚಿನ ಮದ್ಮೆ ಬಯಕೆ ಪರ್ಬ ಎಂಚಿನ ಇತ್ತಂಡಲ್ಲ ಸೋನದ ಪೊರ್ತುಡು ಆಪುಂಡು. ಈ ಬರ್ಸದ ಗರ್ದ್, ಗಾಳಿದ ರಂಪು, ದಡಬಡ ತೆಡಿಲು ಒಂದು ಪೂರ ಉತ್ಪತ್ತಿಗೆ ಒಂತೆ ಕಮ್ಮಿ ಮಲ್ತೊಂದಿತ್ತನ್ಗೆ. ಅಂಚಾದ ಆಟಿನ ಚಲ್ಲು ತಿಂಗಳು ಒಂದು ಪನೊಂದಿತ್ತೇರು. ಭೂತಾರಾಧನೆ ದಾಂತಿನ ತಿಂಗಳು ಒಂದು ಪಂಡೆ. ಆಟಿದ ಪೊರ್ತುಡು ಗಟ್ಟುಗು ದೈವಲು ಮಿತಾರ್ದ ಪೋಪ ಪನ್ಪಿನ ಒಂಜಿ ನಂಬಳಿಗೆ ಉಂಡು. ಸಂಕ್ರಾಂತಿ ಆ ಪೊರ್ತುಡು ಭೂತಾರಾಧನೆ ಮನ್ಪು. ಆಂಡ ಒಂಜಿ ಮೂಲೊಡ್ದು ತಿಕ್ಕಿನ ವಿಷಯ ದಾದಾಂದ್ ಪಂಡಂಡ ಆಟಿ ಕಳಂಜನ ಪತ್ತುಡು ಕಲ್ಲುಟ್ಟಿ ಅಪ್ಪೆ ತಿಕ್ಕಿ ಜರಿಗೆ. ಅಂಚಾದ ಭೂತಾರಾಧನೆ ಆಟಿದ ತಿಂಗೊಲುಡು ಕಲ್ಲುಟ್ಟಿಗೆ ಆರಾಧನೆ ಮಲ್ಪೇರು ಪನ್ಪಿನ ಒಂಜಿ ವಿಚಾರ. ಸೈತಿನಕಲೆ ತಿಂಗಳು ಒಂದು ಪಂಡೆ. ಸೈತಿನಕಲೆ ತಿಂಗಳುಡು ಅಗಿಲ ದೀಪಿನಂಚಿನ ಒಂಜಿ ಕ್ರಮ ನಮಕ್ ಮಾತೆರಿಗ್ಲ ಗೊತ್ತುಂಡು. ನಮ್ಮ ತುಳುನಾಡ ಬಲಿಯೇಂದ್ರೆ ಪಾತಾಳ ಸೇರಿದುಪ್ಪುನಂಚಿನ ಸಂದರ್ಭಡು ನಮನ ತುಯರೆ ಆಟಿ ಅಮಾವಾಸ್ಯೆ ದಾನಿ, ಸೋಣ ಸಂಕ್ರಾಂತಿ ದಾನಿ, ಅಂಚನೆ ಬೊಂತೆಲ್ದ ಕುಡಿ ಪರ್ಬ ದಾನಿ ತುಯರೆ ಬರ್ಪೆರು. ಆ ಒಂಜಿ ಪಿತೃಕಾಲದ ನೆಂಪು ಮಲ್ತೊಂದು ನಮ್ಮ ಕರಿದು ಪೋತಿನ ಹಿರಿಯರಿಗೆ ನಮ್ಮ ಅಗಿಲು ಪಾಡುನಂಚಿನ ಕ್ರಮ ನಮಕ್ ಮಾತೆರಿಗ್ಲ ಗೊತ್ತುಂಡು. ಕುಡೊಂಜಿ ಸೈತಿನಕಲ ತಿಂಗಳೋಡು ಆಪಿನಂಚಿನ ಕ್ರಮದಾದ ಕುಲೆ ಮದಿಮೆ. ಕುಲೆ ಮದಿಮೆ ಕೇಂದರ ಐತ ಬಗ್ಗೆ ನೆಟೆ ಇಂಕ ಸಮಯಾವಕಾಶ ಒಂತೆಪ್ಪುನು ಅಂಚಾದ್ಯಾನ ಐತ ಬಗ್ಗೆ ಮಿತ್ತು ಮಿತ್ತು ಪನ್ನೊಂದು ಪೋಪೆ. ಹೆಚ್ಚ ವಿವರ ಕೊರಿಯರೆ ಪೋಪುಜಿ. ದಾಯ ಪಂಡ ಇಂಕ ಬೇತೆ ವಿಷಯ ಎಲ್ಲ ಪಾತೆರ್ರೆ ಉಂಡು. ಇಲ್ಲಡು ಏರಾಂಡಲ ಮದಿಮೆ ಆವಂದೆ ಸೈತದಿತ್ತೆರಡ ಆ ಪೊರ್ತುಡು ಇಲ್ಲಗ ಏರೆಗಾಂಡಲ ಮದ್ಮೆ ಲಕ್ಕದಿತ್ತಂಡ ಕುಲೆತ ಉಪದ್ರ ಅಪಗ ಸುರ ಆಪುಣಿಗೆ ಬಲಿಮೇಡು ಅವು ಗೋಚರಗ ಬರ್ಪುಣಿಗೆ. ಅಂಚಣ ಕುಲೆ ಮದಿಮೆ ಎಂಚ ಮಲ್ಪೇರು ಪನ್ಪಿನ ವಿಚಾರ ಬನ್ನಗ ಸುರೂಕು ಬರಿ ಸಂಧಾನ ಮಲ್ಪೇರು. ಐರದು ಬೊಕ್ಕ ಆಣು ಕುಲೆಕ್ ಪೊಣ್ಣು ಕುಲೆ ಆವ, ಪೊಣ್ಣು ಕುಲೆಕ್ ಆಣು ಕುಲೆ ಆವ ಅಂದ್ ಕೇನ್ವೇರಿಗೆ. ಒಯ್ಟ್ ಕೇನ್ವೇರು? ಬಲಿಮೇಡು ಕೇನ್ವೇರಿಗೆ. ಐರ್ದು ಬೊಕ್ಕ ಮದಿಮೆ ನಿಘಂಟಾಪುಂಡು. ಮದಿಮೆ ನಿಶ್ಚಯ ಆಪಿನ ಹೆಚ್ಚಾದ ಪೊಣ್ಣುಲ್ನ ಇಲ್ಲಡ್ ಅಂಚಾದ ಪೊಣ್ಣನ ಇಲ್ಲಡೆ ಮದಿಮೆ ನಿಶ್ಚಯ ಆಪುಂಡು. ಬಚ್ಚಿರೆ ಬಜ್ಜೆ ಪಗೆ ತೊಂದು ಮದಿಮೆ ನಿಶ್ಚಯ ಆಪುಂಡು. ಐರ್ದ ಬೊಕ್ಕ ಮದಿರೆಂಗಿದ ಸಾತ್ರ ನಡಪುಂಡು. ಮದಿರೆಂಗಿದ ಸಾತ್ರ ಎಂಚ ನಡಪುಂಡು ಪಂಡುಂಡ, ಒಂಜಿ ಮಣೆ ಇಜ್ಜಿಂಡ ಒಂಜಿ ಕುರ್ಸುನು ದೀದ್, ಐಕ್ ಕುಂಟು ಪಾಡ್ದು ಬಚ್ಚಿರೆನ ದೀದ್, ಆ ಬಚ್ಚಿರೆಗ್ ಮದಿರೆಂಗಿದ ಬೊಟ್ಟುನು ಪಾಡುನಕುಲು ಪಾಡುವೆರಿಗೆ. ಅಂಚ ಮದಿರೆಂಗಿದ ಸಾತ್ರ ನಡಪುಂಡು. ಐರ್ದ ಬೊಕ್ಕ ಮದಿಮೆ ಎಂಚ ಆಪುಂಡು? ಮದಿಮೆ ಆಣನ ಇಲ್ಲಡ ಆಪುಂಡು. ಅಂಚಾದ್ ಪೊಣ್ಣನ ಕಡೆ ತಕುಲು ದಿಬ್ಬಣದ ಸೀರೆ ಬೊಕ್ಕ ಒಂಜಿ ಚೀರಾವು ಇಜ್ಜಿಂಡ ಒಂಜಿ ಪೆಟ್ಟಿಗೆಯನ್ನು ಪತ್ತೊಂದು ಆಣನ ಇಲ್ಲಡೆ ಬರ್ಪೆರಿಗೆ. ಈ ಮದಿಮೆದ ಬೋಡಿತ್ತಿನ ಪೊಣ್ಣನ ಧಾರೆ ಸೀರೆ, ಬೋಡಿತ್ತಿನ ಮದಿಮೆದ ಮಾತ ಬೊಕ್ಕ ಆಣನ ದುತ್ತೈತ ಒಂದು ಪೂರ ಆಣನ ಕಡೆ ತಕುಲು ದೆತೊನೋಡುಗೆ. ಎಂಚ ಜೀವದ ಕಲ್ನ ಮದಿಮೆಡು ಎದುಕೊನುವೆರ ಅಂಚನೆ ನೆಟೆಲ ಎದುಕೊನ್ನ ಕ್ರಮ ಉಂಡು. ಆಣನ ಕುಲೆತ ಪಲಿ ಇಜಿಂಡ ತಂಗಡಿ ಪೂ ಸೀರೆ ಕೊರ್ದು ಎದುಕೊಂದಂಚಿನ ಕ್ರಮ ಉಂಡು. ಐರ್ದ ಬೊಕ್ಕ ಮದಿಮೆದ ಶಾಸ್ತ್ರ ನಡಪುಂಡು. ಮದಿಮೆದ ಶಾಸ್ತ್ರ ಎಂಚ ನಡಪುಂಡು ಅಂದ್ ಪಂಡಂಡ, ರಡ್ಡ್ ಮಣೆನ ದೀಪೇರು ಇಜ್ಜಿಂಡ ಕುರ್ಸು ದೀಪೇರು, ಒಂಜಿ ಬೊಲ್ದು ಕುಂಟುನ್ಲ ದೀಪೇರು. ಐರ್ದ ಬೊಕ್ಕ ಮದುಮಯನ ದುತ್ತೈತ ಮದಿಮಲ್ನ ದುತ್ತೈತನು ಆ ಬೊಲ್ದು ಕುಂಟುದ ಅರುಕು ಕಟ್ಟುದು ಬಾವಿ ಮೈತಿದಿ ಆಪಿನಕುಲು ಮೂಜಿ ಸುತ್ತು ಬರ್ಪೇರು. ತಮ್ಮಲೆ ದಾರೆ ಮೈಪೇರು, ಅರಿತ ದೇಸೆ ಪಾಡ್ವೇರು, ಒಂತೆ ಪೊಡಿ ಕಾಸನ ದೀಪಿನಂಚಿನ ಕ್ರಮ ಉಂಡು. ದಾಯೆಂದು ಪಂಡಂಡ ದುಂಬು ಬದಿತ ಒಂಜಿ ಪದ್ಧತಿ ಇತ್ತಂಡು, ಐಕೋಸ್ಕರ ಅಂಚಿನ ಕ್ರಮ ಬತ್ತುಪ್ಪು. ಐರ್ದ ಬೊಕ್ಕ ಮದಿಮಾಯ ಮದಿಮಾಲು ದೊಂಪ ಜತ್ತೊಂದು ಬನ್ನಗ ಬಾವಿಲ ಮೈತಿದಿನ ಕಾರುಗು ನೀರು ಮೈಪೊಡುಗೆ. ಅವು ಮದಿಮಾಯ ಮದಿಮಾಲಿಗೆ ನೀರು ಪಾಡುನು ಒಂದು ಅರ್ಥಗೆ. ಏರು ಮೈಪೊಡ ಅಕುಲೆ ಮೈಪೊಡು. ಐರ್ದ ಬೊಕ್ಕ ನಡಪುನು ವನಸ್ತ ಕ್ರಮ. ಮಾತಾಯಿ ಬೊಕ್ಕ ಪೊಣ್ಣನು ಇಲ್ಲಡ ಬುಡ್ದು ಪೋಪಿನ ಒಂಜಿ ಕ್ರಮ ಉಂಡು. ಅಂಚನ ಪೊಣ್ಣು ಓಂಡು ಯಾನ್ ಪಂಡೆ ದಿಬ್ಬಣ ಸೀರೆ ದೊಟ್ಟಿಗೆ ಒಂಜಿ ಪೆಟ್ಟಿಗೆ ಇಜ್ಜಿಂಡ ಒಂಜಿ ಚೀರಾವು ಕನಪೆರು ಎಂದು ಪಂಡೆ. ಅವೇ ಪೊಣ್ಣಾದ ಪುಂಡಿಗೆ ಅವಿನ ಬುಡ್ದು ಪೋಪೆರಿಗೆ. ಬೊಕ್ಕ ಪೋಪಿನ ಬರ್ಪಿನ ಕ್ರಮ ಆದ್ ಮಾತಾ ಆಪುಂಡು. ಐರ್ದ ಬೊಕ್ಕ ಸುರೂತ ವರ್ಷ ಆಟಿದ ತಮ್ಮನ ನಡಪುಂಡು ರಡ್ಡಿಲ್ಲಡ್ಲ ಪಾಡುಡುಗೆ. ಐರ್ದ ಬೊಕ್ಕ ಎಂಚಿನಾಡಲ ಎಡ್ಡೆ ಹೇಳಿಕೆ ಇತ್ತಂಡ ಆಣನ ಕಡೆ ತಕ್ಲಗ್ಲ ಪನೋಡು, ಪೊಣ್ಣನ ಕಡೆ ತಕ್ಲಿಗ್ಲ ಪನೋಡಾಪುಂಡು. ಮದಿಮೆ ಸರಿಯಾತನ ಅಂದಕೇನರೆ ಬಲಿಮಿಡಕೆ ಎಂದು ತೂಪೆರಿಗೆ. ಒಂದು ಈತ್ ಕುಲೆ ಮದಿಮೆದ ವಿಚಾರ ನಿಕ್ಲೆಗ್ ಅರ್ಥಾಂಡಂದು ಯಾನೆನ್ನುವೆ. ಇತ್ತೆ ನಮ್ಮ ಆಟಿ ಅಮಾಸೆದ ಕಡಲ ಸೀರ್ತಗು ಬರ್ಕ. ನಮ್ಮ ತುಳುವೆರೆಗ್ ತಿಂಗೊಳುಡು ಮೂಜಿ ದಿನ ಬಾರಿ ಶ್ರೇಷ್ಠ: ಅಮಾಸೆ, ಸಂಕ್ರಾಂತಿ ಬೊಕ್ಕ ಪುಣ್ಣಮೆದ ದಿನ. ಕರಿದು ಪೋಯಿನಂಚಿನ ಅಪ್ಪೆಮ್ಮೆರೆಗ್ ಜೋಕುಲು 12 ತಿಂಗಳು ಕಡಲ್ ಮೀಂಡ ಬಾರಿ ಎಡ್ಡೆಗೆ, ಅಮಾಸೆ ಪತ್ತಂಡ ಬಾರಿ ಎಡ್ಡೆಗೆ. ಕಾರಿಂಜೇಶ್ವರ ಕ್ಷೇತ್ರ ಬೊಕ್ಕ ನರಹರಿ ಪರ್ವತೊಡು ಕಡಲ ಸೀರ್ತ ಮೀಪಿನಂಚಿನ ಕ್ರಮ ಉಂಡು. ಇಜ್ಜಿಂಡ ಮಾತೆರೆಗ್ಲ ಸೋನ ಅಮಾಸೆದಾನಿ ಕಡಲ ಸೀರ್ತ ಮೀಪಿನ ಕ್ರಮ ಉಂಡು. ವೈಜ್ಞಾನಿಕ ದೃಷ್ಟಿಡ್ ಕಡಲ ಸೀರ್ತ ದಾಯ ಮೀಪೇರು ಪಂಡಂಡ, ಉಪ್ಪಿ ನೀರು ನಮ್ಮ ಸರ್ರಗು ಬಾರಿ ಎಡ್ಡೆ. ದಾದಾಂಡಲ ಚರ್ಮದ ಸೀಕಿತ್ತಂಡ ಅವು ಪೋಪುಂಡುಗೆ. ಅಂಚಾದ ಕಡಲ ಸೀರ್ತ ಮೀಪಿನಂಚಿನ ಕ್ರಮ ಉಂಡು. ಒಂದು ನಮ್ಮ ಸರ್ರದ ಪಿದೈದ ಸೀಕ್ ಗಾಂಡ, ಸರ್ರದ ಉಲೈಗ ದಾದ ಸೀಕ್ ದಾದ ಮರ್ದನು ನಮ್ಮ ಪಿರಾಕದಕಲು ನಾಡುಪತ್ತದಿರೊಂದು ಪಂಡಂಡ, ಆಟಿ ಅಮಾಸೆದಾನಿ ನಮ್ಮ ಪರ್ಪಿನಂಚಿನ ಪಾಲೆ ಮರತ ಕೆತ್ತೆದ ಕಷಾಯ. ಆಟಿ ಅಮಾಸೆ ಬೈದಂಡು ನಮ್ಮ ಮರ್ದನ ಪರ್ತ ಕಷ ಮರ್ದನ ಪರ್ದು ಮೆಂತೆದ ಗಂಜಿನ ಮಾತ ತಿಂತ. ಐತ ಬಗ್ಗೆ ಯಾನು ವಿವರಣೆ ಕೊರ್ರೆ ಪೋಪುಜಿ. ಆಟಿ ಅಮಾಸೆದಾನಿ ದುಂಬುನಾನಿ ನಮ್ಮ ಆ ಕಷಾಯಗ್ ಕೆತ್ತೆನು ಎಂಚ ಕನಪ ಪನ್ಪಿನ ವಿಚಾರನು ಯಾನ್ ಪನ್ಪೆ. ಆಟಿ ಅಮಾಸೆದಾನಿ ದುಂಬುನಾನಿ ಪೊರ್ತು ಕಂತಿನಗ ಪೋದು ಒಂಜಿ ರುಯಿ, ಒಂಜಿ ರುಯಿ ಇಂದು ಪಂಡ 1 ರೂಪಾಯಿನ ಪತ್ತೊಂದು ಪೋದು ಆ ಪಾಲೆದ ಮರತಡೆ ಪೋದು ಎಲ್ಲೆ ಮರ್ದಗ್ ಕೊನೆಯರೆ ಬರ್ಪ, ಮಾತ ಮರ್ದದಂಶ ನೆಟ್ಟು ಸೇರ್ದುಪ್ಪುಡು ಪಂದು ನಟ್ಟದು ಆ 1 ರೂಪಾಯಿನ ಮುದೆಲಗ ಪಾಡ್ದು ಒಂಜಿ ಜೂಂಚಿದ ಕಲ್ಲನು ಅಲ್ಪ ದೀಪೇರಿಗೆ. ಒಂದು ವೈಜ್ಞಾನಿಕ ದೃಷ್ಟಿಡ್ಲ ದೀದುಪ್ಪೇರು. ಬೊಕ್ಕ ಕೆಲವು ಉದಾಹರಣೆಲಾದಿತ್ತನ್ನು ದಾಯಿ ದೀಪೇರು ಪಂಡ, ಆಟಿ ಅಮಾಸೆದ ದುಮ್ನಾನಿ ಕೋರಿ ಕಿಲುಪ್ ನೆಡ್ದು ದುಂಬತ್ತ ಮರ್ದದ ಕೆತ್ತೆ ಕನೆಯರೆ ಪೋಪೆರು. ಅಪಗ ಕಾಯರ್ದ ಕೆತ್ತೆ ಕನಪಡಿದ ಕೆತ್ತೆನ ಕತ್ತದು ಕಷಾಯ ಪರ್ದು ಏತೋ ಜೀವ ಪೋತಿನ ಘಟನೆ ಅಪಗಲ ನಡತದನು. ಐಕೋಸ್ಕರ ಇಂಚಿನ ಒಂಜಿ ಕ್ರಮನು ಮಲ್ತುಪ್ಪುಡು. ಐಡ್ದು ಬೊಕ್ಕ ಉರ್ಬುಳಿ ಪೋಪಿನ ಕ್ರಮಲ ಉಂಡು. ಆಟಿದ ಅಮಾಸೆದಾನಿ ನಮ್ಮ ಪಾಲೆದ ಮರತ ಕೆತ್ತೆ ಕನಪ. ಕೆತ್ತೆ ಕಂತಿ ಬೊಕ್ಕ ಅವು ಆತ್ ಜಾಗೆ ಖಾಲಿ ಆದುಪ್ಪುಂಡು. ಅಪಗ ಆ ಜಾಗೆಗ್ ಮಣ್ಣು ಪೂಜೋಡಿಗೆ ಇಜಿಂಡ ಚೋಲಿ ಕೂಡ ಮುಳಿಯೋಜಿ ಪನ್ಪಿನೊಂಜಿ ವಿಚಾರಲ ತೆರೆದು ಬರ್ಪುಂಡು. ಇತ್ತೆ ಆಟಿದ ಕ್ರಮದ ಬಗ್ಗೆ ಮಾತೆರೆಗಳ ಗೊತ್ತುಂಡು. ಕಂಡಗು ಕಾಯರ್ದ ಕೋಲು ಉರುವೆರು, ಅಗಿಲ ದೀಪಿನ ಕ್ರಮ ಪಂಡೆ, ಆಟಿ ಬಿದೈ ಪಾಡಿನ ಕ್ರಮ ಮಾತೆರೆಗಳ ಗೊತ್ತಿತ್ತಿನ. ಇತ್ತೆ ನಮ್ಮ ತೆನಸದ ಬಗ್ಗೆ ಬರ್ಕ. ತೆನಸಿಡು ತೆನಸ್ತ ಪೊಲ ಬೆಚ್ಚ ಕೊರಡುಂದಿಜ್ಜಿ ಆಟಿದ ಕೂಟೊಡು ಅವೊಂಜಿ ಮಾತೆರೆಗ್ಲ ತೆರಿದುಪ್ಪುಂಡು. ತೇವು, ತಜಂಕ್, ಬೊಕ್ಕ ಲಾಂಬು, ಕಣಿಲೆ, ನೆಲ್ಲಿಕಾಯಿ, ದಾರೆಪುಳಿ, ತೌತೆ, ತೆಕ್ಕರೆದ ಉಪ್ಪಾಡು, ಉಪ್ಪಾಡು ಪಚ್ಚಿರುಂದು ಮಾತ ಆಟಿದ ತೆನಸುಡು ಉಪ್ಪುಂಡು. ಯಾನ್ ಸುಮಾರು ಆಟಿದ ಕೂಟಗ್ ಪೋತೆ. ಅವ್ಲು ಯಾನ್ ಉಂದೆನ್ ಮಾತ ತಿಂತೆ. ಆಂಡ ಇತ್ತೆ ಯಾನ್ ಪನ್ಪಿನ ಕೆಲವು ತೆನಸುಲು ಇನಿ ಮುಲ್ಪ ಕಂದೆರೈಜ ಗೊತ್ತುಜ್ಜಿ. ಒಂಜಿ ವೇಳೆ ಯಾನ್ ಪಂತಿನ ತೆನಸು ಕಂದಿತ್ತಿನಕ್ಲೆಗ್ ಆಂಡ ಯಾನೊಂಜಿ ಇನಾಮುನ್ಲ ಕೊರ್ಪೆ. ಒಂಜಿ ವೇಳೆ ಕಂತಿತ್ತು ಜರಡ ಆರೋಗ್ಯದ ದಿಟ್ಟಿಡ್ ಎಡ್ಡೆ ಪನ್ಪಿನ ತೆನಸ್ತ ವಿಚಾರನ ಪನ್ಪೆ. ಬರ್ಪಿ ವರ್ಷದ ಆಟಿದ ಕೂಟಗು ಯಾನ್ ಬರ್ಪೆ, ಅಪಗ ಆ ತೆನಸುನು ಯಾನ್ ಉಂಡಾಂದು ತೂಪೆ. ಇತ್ತೆ ಯಾನ್ ಪನ್ಪಿನ ತೆನಸು ಒಂದು ಪಂಡ ಚೇರೆಕಾಯ್ದ ಮರತ ಪರ್ಂದದ ಅಡ್ಡೆ. ಚೇರೆಕಾಯ್ದ ಅಡ್ಡೆದ ಒಂಜಿ ತೆನಸು ಉಂದು ಆರೋಗ್ಯದ ದಿಟ್ಟಿಡ್ ಬಾರಿ ಎಡ್ಡೆಗೆ. ಈ ಚೇರೆಕಾಯ್ತ ಮರತ ಅಡಿಕ್ ಪೋಂಡ ನಮ್ಮ ಸರ್ರ ಬಾಪುಣಿಗೆ ದಾಯೆಂದು ಪಂಡ ಆಯ್ತ ಕೊಡಿನ ಏರೆಗ್ಲ ಕೊರ್ದಿತ್ತು ಜರಡ, ಜೋಕ್ಲೆಗ್ ಕೊರ್ದಿತ್ತು ಜರಡ, ಆ ಮರತ ಅಡಿಟ್ ಪೋಂಡ ಸರ್ರ ಬಾಪುಣಿಗೆ ಪನ್ಪಿನ ಕೇಂದ್ರ ನೆಟದ ಪ್ರಾಯದಕ್ಲೆಗ್ ಗೊತ್ತುಪ್ಪು. ಅವೇ ಚೇರೆಕಾಯ್ದ ಮರತ ಪರ್ಂದನು ಕಕ್ಕೆಲು ಪಕ್ಕಿಲು ತಿಂದದು ಆಯ್ತ ಬಿತ್ತನು ಪಾದೆಡು ಪಾಡುವಾಗೆ ಐಟ್ ಮುಂಗೆ ಬರ್ಪುಣಿಗೆ. ಆ ಮುಂಗೆನ ಮಾತ ಕಂತದು ಒಟ್ಟು ಮಲ್ತದು ಇಲ್ಲಡು ಕಂತದು ನೀರಡು ಪಾಡು ದೀಪೆರಿಗೆ. ನೀರಡು ದಾಯ ಪಾಡು ದೀಪೆರಂದು ಪಂಡ ಸುನೆ ಇಜಿಂಡ ಇಸಕಾರರಿಗೋಸ್ಕರ ಕಂತು ಪಾಡುವೆರಿಗೆ. ಅವೇನು ಐರ್ದು ಬೊಕ್ಕ ಅವೇನು ಕಡೆದು ಬಂದ ಮಲ್ಪೆರಿಗೆ. ಬಂದ ಮಲ್ತದು ಒಂಜಿ ಕುಂಟುಡು ಕಟ್ಟದು ಬೊಕ್ಕ ನೀರಡು ದೀಪೆರಿಗೆ. ಮನದಾನಿ ಅರಿ ಕಡೆದು ಐತ ಬಂದ ಮಲ್ತದು ಈ ಬಂದನ್ಲ ಆ ಬಂದನ್ಲ ಬೆರಕೆ ಮಲ್ತದು ಚೇರೆಕಾಯ್ದ ಅಡ್ಡೆ ಮಲ್ಪುವೆರಿಗೆ, ದೋಸೆ ಮಲ್ಪುವೆರಿಗೆ. ಉಂದು ಸರಿಯಾದ ವಿಷ ಇಜಿಂಡ ಸುನೆ ಕಾರ್ಜಿಂಡ ನಮ್ಮ ತಿಂದಿನ ದೇಹೊಡು ಸರ್ರೊಡು ಬಾಪುಂಡುಗೆ. ಐಕಾದ್ಲ ನಮ್ಮ ಪಿರಾಕ್ ದಕಲು ಒಂಜಿ ಪರಿಹಾರನು ನಾಡು ಪತ್ತುದೆರು. ಶಾಂತಿ ಕಾಯ್ದ ಮರ ಏರಂಡಲ ಕೇಂದ್ರ ಶಾಂತಿ ಕಾಯ್ದ ಮರತಡಿಗೆ ಪೋದು ಎಂಕ್ಲೆಡ್ದು ತಪ್ಪಾಂಡು ಮನ್ನಿ ಪೊಡು ಪಂಡದು ಕೇನೋಡಿಗೆ. ಅಪಗ ನಮ್ಮ ಶರ್ರ ಶಾಂತಿ ರೂಪಗು ಬರ್ಪುಣಿಗೆ. ಒಂದು ಚೇರೆಕಾಯ್ದ ಅಡ್ಡೆ ನಮ್ಮ ಆಟಿದ ತೆನಸು ಆರೋಗ್ಯದ ದಿಟ್ಟಿಡು ಬಾರಿ ಎಡ್ಡೆಗೆ. ದೈನಕ್ಕರೆ ನೆಲನಕ್ಕರೆ ಪನ್ಪಿನ ಒಂಜಿ ದೈಯುಂಡು, ಕಿನ್ಯ ಪಂತಿದಲ ಕೊಪ್ಪುಂಡು. ಈ ನೆಲನಕ್ಕರೆನು ತಿಮರೆಗ್ ಪಾಡ್ದು ಚಟ್ನಿ ಮಲ್ಪುವೆರಿಗೆ. ಅಂಚನೆ ಚೀಮುಳ್ಳುದ ಕೊಡಿ ಅವಿನೇರಣಲ ಕೇಂದ್ರ ಚೀಮುಳ್ಳುದ ಕೊಡಿನು ನಮ್ಮ ಉನುಪುದ ಕುಡುಪುಡು ದೀದು ಬಾಡಾದು ಆಯ್ತಾ ಚಟ್ನಿ ಮಲ್ಪುವೆರಿಗೆ. ಅಂಚನೆ ಚೇರೆಕಾಯ್ದ ಕೊಡಿ, ನಾನೆಲ್ದ ಕೊಡಿ ಒಂದೆಲ್ಲ ನೀರು ಚಟ್ನಿ ಮಲ್ಪುವೆರಿಗೆ. ನೆಕ್ ಪಸಿಂಗರಿ ಪಂದು ಪನ್ಪೆರಿಗೆ. ಹೂವಾಂಡಲ ನಿಕುಲು ಲೇಸುಗ ಪೋಂಡ ಅಲ್ಪ ಪಂತೊಡು ಇಂಚಿನ ಪ್ರಶ್ನೆಗೆ ಏನು ಮೇರು ಚೇರದ ಕೊಡಿ ಇಜಿನ ನಾನೆಲ್ದ ಕೊಡಿ ಚಟ್ನಿಗೆ ದಾದ ಪನ್ಪೆರು ಪಸಿಂಗರಿ ಪಂದು ಪನ್ಪೆರು. ಇಂದು ಇತ್ತು ಆಟಿದ ತೆನಸು. ಈ ಆಟಿದ ಅಧ್ಯಯನ ಮಲ್ಪನಗ ಈ ತೆನಸ್ದ ಬಗ್ಗೆ ನಮಕ್ ಮಾತ ಗೊತ್ತುಪ್ಪುಂಡು. ನೆತ್ತ ವಿಚಾರ ಎಂಕ್ ರಘುನಾಥ ವರ್ಕಾಡಿ ಪನ್ಪಿನ ಒಂಜಿ ಲೇಖಕರೆಡ್ದು ತೆರಿದು ಬೈದನು. ಅರ್ನ ಇಲ್ಲಡು ಇಂಚಿನ ಒಂಜಿ ತೆನಸು ಮಲ್ತೊಂದಿತ್ತೇರು, ಅರ್ನ ಅಪ್ಪೆ ಮಲ್ತೊಂದಿತ್ತೇರು ಪನ್ಪಿನ ವಿಚಾರ ಆರ್ ಎಂಕ್ ಪಂಡೇರು. ಯಾನ ನಿಕ್ಲೆಗ್ ಪಂಡೆ, ನಿಕ್ಲು ಅವಿನ ಸುಮಾರು ಜನಕ್ಕೆ ಪಂಡದು ಬರ್ಪಿ ವರ್ಷದ ಆಟಿದ ಕೂಟಡು ಒಂದೇನು ಮಾತ ನಿಕ್ಲು ನಾಡ್ದು ಪತ್ತೊಂದು ಬಲೆ. ಇತ್ತ ಯಾನ್ ಆಟಿದ ಗಾದೆದ ಬಗ್ಗೆ ಬರ್ಪೆ. ಆಟಿದ ಗಾದೆಲು ಸುಮಾರು ಉಂಡು, ಮಸ್ತ್ ಪನ್ಯರ ಆಪುಜಿ. ಒಂಜಿ ನಾಲ್ ಇಜಿನ ಮೂಜಿ ಗಾದೆನ ಅಜತ್ತದ ಆಯ್ತ ಒಂಜಿ ಕತೆನ ಪನ್ಪೆ. ಆಟಿದ ಪೆಲಕಾಯಿ ನಂಜಿ ಮಗ, ಅಮ್ಮೆ ಬತ್ತೆನ ತೂಲೆ ಮಗ. ಕೇಂದ್ರ ಇಂದಕ್ಕೆ ಸುಮಾರು ಕತೆ ಪುಣಾಡೆ ಎಂಕ್ ಗೊತ್ತಿತ್ತಿನ ಕತೆ. ಒರ್ತಿ ಪೆದ್ಮಿದಿ ಇತ್ತಲ್ಲಿಗೆ. ಪೆದ್ಮಿದಿಗ್ ಹೆಚ್ಚಾದ ಶೀತ ಆಪುಂಡು, ತಿಂದಿನ ವಸ್ತು ನಂಜಿ ಆಪುಂಡು ಬಂದು ಮಾತ ವಸ್ತುನ ಕೊರ್ಪುಜೇರು. ಇಲ್ಲಡು ಮಾಮಿ ಅಲ್ಲ ಕಂಡನಿ ಅಲ್ಲ ಮಲ್ಲ ಬಾಲೆ ಉಪ್ಪುಂಡಿಗೆ. ಒಂಜಿ ದಿನ ಪೆಲಕಾಯಿ ಕಂತೆರಿಗೆ. ಪೆಲಕಾಯಿ ಪಂಡಂಡ ಮಾತೆರೆಲ್ಲ ಗೊತ್ತುಂಡಾಯ್ತ ಕಮ್ಮಿನಡು ನಮಕ್ ತಿನ್ನೋಡು ಪಂಡದೆ ಆಪುಂಡು. ಮೊಕ್ಕಲು ಪೆಲಕಾಯಿ ಕುತ್ತುದು ಮಾಮಿಲ ತಿನ್ಪೆರಿಗೆ, ಕಂಡನಿಲ ತಿನ್ಪೆರಿಗೆ, ಬಾಲೆಗ್ಲ ಕೊರ್ಪೆರಿಗೆ. ಆಂಡ ಪೆದ್ಮಿದಿಗೆ ಕೊರ್ಪುಜೆರಿಗೆ. ತಿನ್ನಗ ತಿನ್ನಗ ಮಾಮಿ ಪನ್ಪುಂಡುಗೆ, ಆಟಿದ ಪೆಲಕಾಯಿ ನಂಜಿ ಮಗ, ಪೆಲಕಾಯಿ ನಂಜಿ ಮಗ ಅಂದ್ ಪನ್ಪುಂಡಿಗೆ. ಆಂಡಲಾ ತಿನ್ನೊಂದು ಉಪ್ಪೆರಿಗೆ. ಈ ಪೊಣ್ಣಗ್ ಆಸೆ ಅಂಗ್ ಕುದಿ ಅರಿಯರೆ ಸುರಾಪುಂಡಿಗೆ. ಆಂಡಲ ಕೊರ್ಪುಜೆರಿಗೆ. ಮನದಾನಿ ಮಾಮಿ ನಟ್ಟಿಗೆ ಪೋಯರೆ ಕಾಪುವಲ್ಗೆ, ಕಂಡನಿ ಬೇಲೆಗೆ ಪೋಯರೆ ಕಾಪುವಲ್ಗೆ. ಪೋಪೆರಿಗೆ ಕಾತು ಕಾತದು ಒಂಜಿ ತುಂಡು ಪೆಲಕಾಯಿ ದೀದುಪ್ಪೆರಿಗೆ. ಅಟಿಲ್ದ ಕೋಣೆಗೆ ಪೋದು ಕುತ್ತದು ಒಂಜಿ ತುಂಡು ಪೆಲಕಾಯಿ ಬಾಯಿಗೆ ದಿನಗ ಮಗೆ ಬರ್ಪೆಗೆ. ಅಪಗ ಮಾಮಿ ಪಂತಿನ ಪಾತ್ರನೆ ಮೋಲು ಬಾಲೆಗೆ ಪನ್ಪಲ್ಗೆ, ಆಟಿದ ಪೆಲಕಾಯಿ ನಂಜಿ ಮಗ, ಅಮ್ಮೆ ಬತ್ತೆನ ತೂಲೆ ಮಗ ಅಂದ್ ಪಂತಲ್ಗೆ. ಒಂದು ಆಟಿದ ಒಂಜಿ ಗಾದೆ. ಅಂಡ ಆಟಿಡ್ ಆಟಿದ ಪೊರ್ತುಡು ಕೇಟ್ ಕೇಳಿ ಉಪ್ಪೊಡುಗೆ ಪನ್ಪಿನಂಚಿನ ಒಂಜಿ ವಿಚಾರ. ಆಟಿದ ತಿಂಗೊಲು ಅನಿಷ್ಟದ ತಿಂಗೊಲು ಪನ್ಪಿನ ಒಂಜಿ ವಿಚಾರ ಮಾತೆರೆಗ್ಲ ಗೊತ್ತುಂಡು. ಸಂತಾನ ಕ್ರಿಯೆ ಆಯೆರೆ ಬಲ್ಲಿ ಪನ್ಪಿನ ಉದ್ದೇಶೊಡು ಮಾಮಿ ಮರ್ಮಲೆನ್ ಇಲ್ಲಡೆ ಕಡಪುರ್ನಂಚಿನ ಒಂಜಿ ಪೊರ್ತುಡು ಈ ಗಾದೆ ಮೊಡೆತೆರುಂದಾಪುಂಡು. ಬೊಕ್ಕ ಆಟಿದ ಪೊರ್ತುಡು ಕುಡೊಂಜಿ ಗಾದೆ ಮೊಡೆತೆರು. ನಿಕುಲು ಕೇಂದುಪ್ಪರ ಆಂಡ ಅವು ನೆಕ್ಕ್ ಪಂತಿನ ಅಂದ್ ಒಂಚೂರು ನಿಕ್ಲೆಗ್ ಸಂಶಯಪ್ಪು. ಕೊರ್ಪಿ ಮರ್ಯಾದಿ ಕೊರ್ಲೆ ಮಾಮಿ ಬೊಕ್ಕ ಪೋಪೆ ಪಂತಲ್ಗೆ ಕೇಂದರ. ಉಂದು ಆಟಿದ ತಮ್ಮನದ ಪೊರ್ತುಡು ಆತಿನಂಚಿನ ಒಂಜಿ ಗಾದೆ. ಮಾಮಿ ಪೊಣ್ಣು ನಾಡ್ದು ಮರ್ಮಲಿನ ಇಲ್ಲಡೆ ಕನಪಲು. ಸುರುಕು ಬಾರಿ ಎಡ್ಡೆನೆ ಉಪ್ಪುಂಡು. ಬೊಕ್ಕ ಮಾಮಿ ಅರ್ನ ಕಾರ್ಬಾರನು ತೋಜಾವೆರಿಗೆ ಮರ್ಮಲೆಗ್ ಒಂತೆ ಪೆಟ್ಟು ಬೂರ್ರೆ ಸುರಾಪುಂಡುಗೆ. ಆಂಡಲ ಮರ್ಮಲವೆನ್ ಮರ್ಯಾದೀಂದ್ ದೆತ್ತೊಂದುಪ್ಪು ಅಲ್ಗೆ. ಅಂಚ ಒಂಜಿ ದಿನ ಆಟಿದ ಸಮ್ಮನದ ಪೊರ್ತು ಬರ್ಪುಂಡುಗೆ. ಆಟಿ ತಮ್ಮನ ಪಾಡ್ದು ಪೊಣ್ಣನು ಲೆತ್ತೊಂದು ಪೋಪಿನಂಚಿನ ಪೊರ್ತುಡು ಮರ್ಮಲ್ ಮಾಮಿನೇ ತೂವೊಂದುಪ್ಪು ಅಲ್ಗೆ. ಮಾತಿರ್ಲ ಬಲ ಪೋಯಿ ಪಣ್ಣಗ ಪೊಣ್ಣು ಬರಿಯರೆ ಕೇನುಜಿಗೆ. ಮಾತಿರ್ಲ ಎನ್ನುವೆರಿಗೆ ಆ ಮಾಮಿಡ ಮೊಲೆಗ್ ಬಾರಿ ಮೋಕೆ, ಕಂಡನಿಡ ಮೊಲೆಗ್ ಬಾರಿ ಮೋಕೆ ಅಂದ್. ಪೊಣ್ಣು ಮಾಮಿನೇ ತೂಪುಂಡುಗೆ. ಪೋಲ ಪೌಲ ಬಲ ಪಣ್ಣಗ ದಾಲ ನಡಪಜಿಗೆ. ಬೊಕ್ಕ ಪನ್ಪಲ್ಗೆ ಕೊರ್ಪಿ ಮರ್ಯಾದಿ ಕೊರ್ಲೆ ಮಾಮಿ ಬೊಕ್ಕ ಪೋಪೆ ಅಂದ್. ಮಾಮಿನ ಮರ್ಯಾದಿ ಪೋಪಿನಂಚಿನ ಪೊರ್ತು ಮಾಮಿ ಒಂಜಿ ಬೆರಿಕ್ ಕೊರ್ದು ಮೆಲ್ಲ ಕಡಪುರುವೆರಿಗೆ. ಉಂದು ಅಪಗ ಬೈದಿನಂಚಿನ ಗಾದೆ. ಕುಡೊಂಜಿ ದಾದ ಪಂಡಂಡ ನನ ಏಪ ಬರ್ಪ ಮಗ ಆಟಿದ ಬೆರಕರೆ ಪರಪರ ಬನ್ನಗ ಬರ್ಪೆ. ಈ ಗಾದೆನ ಕೇಂದ್ರ. ಉಂದು ಅಪ್ಪೆ ಮಗಕ್ ಇಜಿನ ಅಜ್ಜಿ ಪುಳ್ಳಿಗ್ ಇಜಿನ ಏರಾಂಡಲ ಬಿನ್ನೆ ಬತ್ತಿನಂಚಿನ ಪೊರ್ತುಡು ಮೊಡೆತಿನಂಚಿನ ಗಾದೆ ಆದುಪ್ಪು. ದಾಯೆಂದು ಪಣ್ಣಗ ದುಂಬು ಉತ್ಪತ್ತಿ ಕಮ್ಮಿ ಆಯಿನಂಚಿನ ಕಾಲೋಡು ದೂರದ ಊರುಗು ಪಂಡ ಬೊಂಬಾಯಿಗ ದೂರದ ಊರುಗು ಪೋಪಿನಂಚಿನ ಉದಾರ್ಮೆಲು ನಮ್ಮ ತೂತ. ಅಪಗ ಅಕುಲು ಇಲ್ಲಡೆ ಬತ್ತಿನಂಚಿನ ಪೊರ್ತುಗು ಇಜಿನ ಏರಾಂಡಲೋರಿ ಬಿನ್ನೆ ಇಲ್ಲಡೆ ಬರ್ತಿನಂಚಿನ ಪೊರ್ತುಡು ಆಯೆ ಪೋನಗ ನನ ಏಪ ಬರ್ಪ ಮಗ ಅಂದ್ ಕೆನ್ನಗ ಆಯೆ ಪಂತೆಗೆ ಆಟಿದ ಬೆಜಕರೆ ಪರಪರ ಬನ್ನಗ ಬರ್ಪೆ. ಆಟಿದ ಬೆಜಕರೆ ಪರಪರ ಪನ್ಪುಂಡ ದಾಯೆಗ್ ಪನ್ಪುಜಿ ಆಟಿದ ಬೆಜಕರೆ ಪರಪರ? ದಾಯೆ ಪಂಡ ಆಟಿಡ್ ಕೀರಿ ಕಟ್ಟಿದ ಬರ್ಸ ಬರೊಂದುಪ್ಪುಂಡು. ಆಟಿದ ಬೆಜಕರೆ ಪರಪರ ಪನ್ಪುಜಿ, ಚಂಡಿ ಆದುಪ್ಪುಂಡು ಪನ್ಪಿನ ಪಂಡ ಆಟಿ ಕರಿದು ಬರ್ಪೆ, ಸೋನದ ಪೊರ್ತುಡು ಬರ್ಪೆ, ಇಜಿನ ಒಂತೆ ಕಡೆಸದು ಬರ್ಪೆ ಪನ್ಪಿನ ವಿಚಾರಡು ಈ ಗಾದೆ ಮೊಡೆದುಪ್ಪೆರು. ಈತ ಆಟಿದ ಗಾದೆ ಯಾವೊಂದೆನ್ವೆ. ಈತೆ ಆಟಿ ಕಳಂಜನ ಬಗ್ಗೆ ಬರ್ಪೆ. ಆಟಿ ಕಳಂಜನ ಕತೆ ಮಾತೆರೆಗ್ಲ ಹೆಚ್ಚ ಗೊತ್ತುಪ್ಪುಂಡು. ಆಟಿದ ಕಳಂಜನ ಏಸ ದುತ್ತೈತ ಮಾತ ಇತ್ತೆ ಆಟಿಡೊಂಜಿ ದಿನ ಆಟಿಡೊಂಜಿ ಗಮ್ಮತ್ತು ನಿಖಿಲ್ ತೂದುಪ್ಪರ್ ಎಂಚ ಏಸ ದುತ್ತೈತ ಮಾತ ಉಪ್ಪುಂಡು. ಆಟಿ ಕಳಂಜೆ ಒಲ್ತು ಬರ್ತೆ, ಆಟಿ ಕಳಂಜನ ಕಡೆಂಜೆ ಎಂದು ಪನ್ಪೆರು, ನಾಗಬೆಮ್ಮೆರ್ನ ಮಗೆ ಎಂದು ಪನ್ಪೆರು, ಈಸರ ದೇವೆರ್ನ ಬಲಕಾರದ ಉಂಗುಷ್ಟೋಡು ಉದಿತು ಬತ್ತಿನ ಎಂದು ಪನ್ಪೆರು, ಬೆಮ್ಮೆರೆ ಮಾಣಿ ಎಂದು ಪನ್ಪೆರು, ಮಾಯದ ಅರಸು ನಮಗೆ 14 ವರ್ಷಡು ಭೂಲೋಕಗ್ ಬತ್ತದು ಮಾತಾ ಮಾರಿ ಸೀಕಲಿನ ದೂರ ಮಲ್ತೆ ಎಂದು ಪನ್ಪೆರು, ಆ ಒಂಜಿ ಮಾಂತ್ರಿಕ ಶಕ್ತಿ ಎಂದು ಪನ್ಪೆರು. ಒಂದು ಮಾತ ನಮಕ್ ಗೊತ್ತಿತ್ತಿನ ವಿಚಾರ. ಈ ಆಟಿ ಕಳಂಜೆ ನಲಿಕೆ ಆಟಿದ ಒಂಜಿ ಆರಾಧನೆ ಎಂದು ಪನೊಲಿ. ಇಲ್ಲ ಇಲ್ಲಡು ಈ ಆಟಿ ಕಳಂಜೆ ನಲಿತಿ ಜಡ ಗ್ರಾಮಗು ದೋಷ ಬರ್ಪುಣುಂದು ನಮ್ಮ ಹಿರಿಯಕುಲು ಪಂತೆರಿಗೆ. ಒಂಜಿ ವೇಳೆ ಆ ವರ್ಷ ಇಲ್ಲಡು ಏರಾಂಡಲ ಸೈತದಿತ್ತೆರಡ ಅಲ್ಪ ಆಟಿ ಕಳಂಜೆ ನಡಿಪು ಜೆರಿಗೆ. ದಾಯೆಂದ ಪಂಡಂಡ ಅಕ್ಲೆ ಆ ಇಲ್ಲಡೆ ಪೋಪು ಜೆರಿಗೆ ಪನ್ಪಿನ ಒಂಜಿ ವಿಚಾರ. ಇಂಚ ನಮ್ಮ ತುಯ್ಯರೆ ಪೋಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ನಂಬೊಳಿಗೆ ಕಟ್ಟು ಕಟ್ಟಲೆ ಪಣ್ಣಂದು ಪೋಂಡ ಪೊರ್ತು ಪೋಪಿನಾನೆ ಗೊತ್ತಾಪ್ಜಿ. ಕುಡೊಂಜಿ ವಿಷಯ ದಾದ ಅಂದ್ ಪಂಡಂಡ ಆಟಿ ಅಮಾಸೆದಾನಿ ನಮ್ಮ ಮೂಲ ಪರ್ಬ ಓವು ನಾಗರ ಪಂಚಮಿಲ ಬರ್ಪಿನಿ ಆಟಿ ಅಮಾಸೆದಾನಿ. ನಮ್ಮ ನಾಗಬೆಮ್ಮೆರೆಗ್ ದೈವ ದೇವರೆಗ್ ನಮ್ಮ ನಂಬೊಂದು ಸುಗಿತೊಂದು ಸಾರಮಾನ್ಯ ಚಿತ್ತೊಲೆಗ್ ಸಾಣ ಚಾವಡಿ ಕಟ್ಟೊಂದು ಆಗಭೋಗ ಕೊರೊಂದು ಪಂಚಪರ್ವ ಕೋಲ ತನುತಂಬಿಲ ಆಶ್ಲೇಷ ಬಲಿಂದೇನು ಮಾತ ಕೊರೊಂದು ಸುಗಿತೊಂದು ಬೈದಿನ ನಮ್ಮ ಇತ್ ಮಾತ ಪುಣ್ಯದ ಕಾರ್ಯ ಮಲ್ಪ. ಅಪಗ ನಮ್ಮ ದಾದ ಮಲ್ಪೊಡು ಉಡಲಿಡ್ದು ನಮ್ಮ ಎಡ್ಡೆ ಆವಡು ಮರತ ಪುರಿ ಮರನೇ ತಿನ್ಪುನಿ ಪನ್ಪಿನ ವಿಚಾರನು ನಮ್ಮ ಗುಮನಗು ನಮ್ಮ ದಿವೋಡು. ನಮ್ಮ ಮಲ್ತಿನ ಹಾಳು ಅವು ನಮಾಕೆ, ನಮ್ಮ ಮಲ್ತಿನ ಎಡ್ಡೆ ಅವು ನಮಾಕೆ. ಕಾಳಗ ಬತ್ತಿನ ಬಡು ಬೊಲ್ಲಗ್ಲ ಬರು ಪನ್ಪಿನ ಆಗಾದೆ ಪಾತ್ರನು ನಮ್ಮ ನಮ್ಮ ಮನಸ್ಸುಡು ದೀವೋಡು. ಕಾಳ ಬೊಕ ಬೊಳ್ಳ ಪನ್ಪಿನ ರಡ್ಡು ಎರುಕುಲಿತ್ತಗೆ ಎರುತದನಿ ಕಾಳಗ ಹಾಕನಗ ಬೊಳ್ಳಗ ಬಾರಿ ಖುಷಿ ಆಪಣಿಗೆ ಪೆಟ್ಟು ಬೂರುಂಡು ಒಂತೆ ಪೊರ್ತನಗ ಅವೇ ಪೆಟ್ಟು ಬೊಳ್ಳಗ್ಲ ಬೂರುಂಡಿಗೆ. ಪಂಡ ಏರಾಂಡಲ ಕಷ್ಟೋಡಿತ್ತಂಡ ಐಕ್ ನಮ್ಮ ತೆಲಿಪುನತ್ತು ಆ ಕಷ್ಟ ಎಲ್ಲ ನಮಕ್ ಕಟ್ಟದೀತಿನ ಬುತ್ತಿ ಪನ್ಪಿನ ವಿಚಾರಲ ನಮಕ್ ಪೊಡು. ಜೀವನುಡು ನಮ್ಮ ಪುಟ್ಟಿ ಬೊಕ್ಕ ದಾದಾಂಡಲೊಂಜಿ ಸಾಧನೆ ಮನ್ಪೊಡು, ಛಲ ಬೋಡು, ನಮಡ ಪ್ರಯತ್ನ ಬೋಡು. ಆಪುನ ಪೋಪುನ ದೇವೆರ್ನ ಇಚ್ಛೆ, ಅಡ್ಪುನ ಬುಡ್ಪುನ ನಮ್ಮ ಇಚ್ಛೆ, ಪ್ರಯತ್ನ ನಮ್ಮ ಆವೊಡು. ಕೊರ್ಪಿನಾರು ಆರು ಆರು ಏಪಲ ಎಡ್ಡೆಡೇ ಕೊರ್ಪೆರು ಪನ್ಪಿನ ವಿಚಾರನು ನಮ್ಮ ಏಪಲ ದಿವನೊಡು. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಬುದ್ಧಿವಂತೆರ್ನ ಜಿಲ್ಲೆ ಪಂದ್ ಬಾರೀ ಪುಗಾರ್ತೆಡುಂಡು. ಅಂಚಾದ್ ಬುದ್ಧಿವಂತೆರಾದ್ ಧೈರ್ಯ ಒಂತೆ ಮಲ್ಪಂದೆ ಮಸ್ತ್ ಧೈರ್ಯ ಮಲ್ತೊಂದು ನಮ್ಮ ನಮ್ಮ ತುಳುವಪ್ಪೆಗ್ ದಾದಾಂಡಲ ಒಂಜಿ ಕಾಣಿಕೆ ಕೊರ್ದು ಸಾಧನೆ ಮಲ್ತು ತೋಜಾದ್ ನಮ್ಮ ತುಳುವಪ್ಪೆನ ಕೀರ್ತಿನ ವಿಶ್ವ ಇಡ್ಕ ಪಸರುನಂಚಿನ ಬೇಲೆನ್ ನಮ್ಮ ಮಲ್ಪೊಡು. ಈತ ಪೊರ್ತು ಎನ್ನ ಪಾತೆರನು ಕಣ್ಣರಳ್ತದು ಕೆಬಿಕೊಂಡೆ ಮಲ್ತದು ಉರ್ಕು ಉಲ್ಲಾಸಡು ಮಾತಿರ್ಲ ಎನ್ನ ಪಾತೆರಗು ನಿಕಲು ಕೆಬಿಯಾಯರು. ಐಕಾದಿ ಯಾನ ನಿಕ್ಲೆಗ್ ಸಬಿಸಾರ ಸೊಲ್ಮೆನು ಸಂದಾವೊಂದು ಎನ್ನ ರಡ್ಡ್ ಪಾತೆರನು ಮುಗಿಪುವೆ. ಸೊಲ್ಮೆಲು.